ಹಲೋ ಫ್ರೆಂಡ್ಸ್, ಮಾತಾಡ ನಮಸ್ಕಾರ. ಯಾನಿನಿ ತುಲೆ ಐಸಿಡಿದುಲೈ ಬತ್ತೆ ಪಂಡ ನಿಕ್ಲೆಗ್ ಸಿಮೆಂಟ್ ಪುರ ಬರ್ಪಣಂಚಿನ ಟ್ರೈನ್ ತೂದುಪರ್. ಪಂಡ ಅವು ಎಂಚೈನ ಅನ್ಲೋಡ್ ಮನ್ಪೆರ್ ದಾನೆ ಸಂಗತಿ ನಿಕ್ಲೆಗ್ ಏನು ಒಂಜಿ ತೊಯ್ಪವೆ. ತುಲೆ ಈ ರೀತಿಡ್ ಮಲ್ಲ ಮಲ್ಲ ಟ್ರೈನ್ಡ್ ಫುಲ್ ದೆಟ್ಟು ಬರ್ಪುಂಡು ಲೋಡ್ ಆದುದುಲೆ. ಇಂದೆತ ಟ್ರೈನ್ಡ್ ಬತ್ತನಂಚಿನ ಫುಲ್ ಸಿಮೆಂಟ್. ತುಲೆ ಈ ರೀತಿಡ್ ಮೂಲೆ ಫುಲ್ ಲೋಡ್ ಮನ್ಪುನಂಚಿನ ದೃಶ್ಯಾವಳಿ. ತುಲೆ ಗಾಡಿ ಅವಳ ಮುರೆ ಗಾಡಿ ಬರ್ಪುನ ತೋಜುಂಡು. ಬೊಕ್ಕ ತುಲೆ ಈ ಮುಲ್ಪ ತುಲೆ ಟ್ರೈನ್ ಉಂತುಂಡು ಈ ರೀತಿಡ್. ಇಂದೆನ ತುಕ ನಮ ಒಲ್ಪದ ಪೂರ ಇಂಚ ಪೂರ ಮಲ್ಪೆರೆ ದಾನ ಸಂಗತಿನ ಪಂಡದು ಆ ಥರದ ಈ ಥರ ಉಂಟ ಫುಲ್ಲು ಅಂದುವೆ ಒಂಜಿ ತೋಜುನಂಚಿನ ದೃಶ್ಯ ತುಲೆ. ನೋಡುದಲೆ ಲೋಡ್ ಮನ್ಪುನಂಚಿನ ಒಂಜಿ ಸೀನ ಒಂಜಿ ಓಕೆನಾ. ನಿಕ್ಲು ತುವರ್ ಪ್ರತಿ ಒಂಜಿ ತಿಕ್ಕಿಲ್ಲ ಇಂಚಿನ ಪೂರ ಉಂಡು ಅಂಡ. ತುಳ ದೆತ್ತ ಉಳಾಯ ತೂಂಡ ಈ ರೀತಿದ ಒಂಜಿ ಸಿಮೆಂಟ್ದ ಗೋಣಿಚೀಲ ತೂವರ ನಿಕ್ಲು ಫುಲ್ ಉಂದು ಆತುಂಡು. ಪಂಡದೆಟ್ ಫುಲ್ ಬರ್ಪುಂಡು ಈ ರೀತಿ ಇಡ್ತದೆ. ಪೂರ ಗಾಡಿಗಳು ಪೋಂದುಲ್ಲ. ಇತ್ತದಲೆ ಆ ಥರದ ಈ ಥರ ಉಂಟಲ್ಲ ಅವೇ ಒಂಜಿ ನಿಕ್ಲೆಗ್ ತೀರ ತಿಕ್ಕುಂಡು. ತುಲೆ ಏತ್ ಏತ್ ಗಾಡಿಗಳು ಬರೋದಿಲ್ಲ. ಅಂದ ಪೂರ ಆ ಸಿಮೆಂಟ್ನ ಅನ್ಲೋಡ್ ಮನ್ಪಿರಂಚಿನ ಬರ್ಪುನಂಚಿನ ವೆಹಿಕಲ್ಸ್ ಸುಮಾರು ಜನ ಉಲ್ಲೆರ್, ಡ್ರೈವರ್ನಗುಲ್ಲೆರ್. ಪಂಡ ಮುಲ್ತು ಪ್ರತಿ ಒಂಜಿ ತೇಕಗ್ಲ ಸಪ್ಲೈ ಆಪುಂಡು. ಬೊಕ್ಕ ಮಲ್ಲ ಮಲ್ಲ ಗೋಡನ್ಗ್ ಬರ್ಬೋದು ಸ್ಟೋರೇಜ್ ಮನ್ಪೆರ್. ತುಲೆಂದು ಬತ್ತನಂಚಿನ ಟ್ರೈನ್ ತುಲೆ ದೆಟ್ ಫುಲ್ಲು ಈ ಒಂಜಿ ಬೋಗಿಡ್ ಫುಲ್ ಸಿಮೆಂಟ್ ಉಂಡು. ತುಲೆ ಫುಲ್ ಉಂದೆನಿತೆ ಈ ಒಂಜಿ ಬೋಗಿನ ಓಪನ್ ಮನ್ಪೊಡು. ಪಂಡ ಒರಿ ಏರಿಯನ ಅಂದು ಉಪ್ಪುಂಡು. ಪಂಡ ಬೇತೆ ಬೇತೆ ಬ್ರಾಂಡೆಡ್ ಸಿಮೆಂಟ್ಗಳ ಉಪ್ಪುಂಡು ದೆಟ್. ಅನ್ಲೋಡ್ ಮಂತೊಂದುಲ್ಲೆರ್. ಪಂಡ ಲೋಡ್ ಮಂತೊಂದುಲ್ಲೆರ್. ಬೋಗಿದ ಲೋ ಅನ್ಲೋಡ್ ಮಂತ್ ಗಾಡಿಗೆ ಲೋಡ್ ಮಂತೊಂದುಲ್ಲ. ಇನೆ ಮೂಲ ಇಂಚ ಈ ರೀತಿ ಹಿಡಿದಲೆ ಉಂದು ಪೂರ ತುಲೆ ಫುಲ್ ಕಾಳೆಯನ ಬೋಗಿಗಳು ತುಳೆ. ಫುಲ್ ಖಾಲಿ ಆತುಜಿ. ಇದಲೆ ಒಂಜಿ ರಡ್ಡ್ ಮೂಜಿ ಬ್ಯಾಗ್ಗಳು ಅಂಚನೆ ಪೆಂಡಿಂಗ್ ಉಪ್ಪುಂಡುದಲೆ ಈ ರೀತಿಡ್. ಮೂಳೆ ಪೂರ ಗಾಡಿ ಪೂರ ಲೋಡ್ ಆತಂಡೆ. ಪಂಡ ಪೂರ ಒವು ಒಂಜಿ ಏರಿಯಾಗ್ ಪೋಪುನಂಚಿನ ಗಾಡಿಗಳು ಪೂರ ಮೂಲುದಲೆ. ದಟ್ಟದಲೆ ಫುಲ್ ಲೋಡ್ ಉಂಡು. ಪಂಡ ಅಂದು ಬೇತೆ ಒಂಜಿ ಬ್ರ್ಯಾಂಡ್ದ ಸಿಮೆಂಟ್ಗಳು. ಅಂಡ ಬೇತೆ ಬೇತೆ ರೀತಿದ ಬ್ರಾಂಡೆಡ್ ಬ್ರಾಂಡೆಡ್ ನೇಮ್ದ ಬರ್ಪುಂಡು ಸಿಮೆಂಟ್ಗಳು. ಸೊ ಒಂಜಿ ಝೂರಿ ಸಿಮೆಂಟ್ ಈ ರೀತಿ ಉಂಡು. ತುಲ ಏತ್ ಗಾಡಿಗಳುಂಡು ಮೂಳೆ, ಸಾಧಾರಣ ಗಾಡಿಗಳುಲ್ಲ. ತುಲೆ ಈ ರೀತಿ ಪೂರ ಲೋಡ್ ಮಂತೊಂದುಲ್ಲೆರ್ ಮೂಳೆ.